ತಯ್ಯೋರೆ ಏ ಪಕ್ಕ ಕ್ಲಿಯರ್ ಆಪುಂಡು ಸುರುಗಿ ನಾಲೈಡ್ ಕರೆಕ್ಟ್ ಬಗಲ್ ಒಕ್ಕ ಕ್ಲಿಯರ್ ಆವ್ ನಾಲೈ ಕ್ಲೀನ್ ಮಲ್ಪು ಬಕ್ಕ ಪಂಪಲ್ ಅವು ಪ್ಲಮ್ January 1st inauguration. ಈ ಪಂಪಲ್ ಫ್ಲೈಓವರ್ ಫ್ಲೈಡ್ ಅವೆಂಚಿನ ಫ್ಲೈಡ್ ಓವರ್ ತಯ್ಯೋರೆ ಏ ಪಕ್ಕ ಕ್ಲಿಯರ್ ಆಪುಂಡು ಸುರುಗಿ ನಾಲೈಡ್ ಕರೆಕ್ಟ್ ಬಗಲ್ ಒಕ್ಕ ಕ್ಲಿಯರ್ ಆವ್ January 1st inauguration. ಇದರಿಂದ ನಮ್ಮ ಪಂಪೈಲು ಬಲೆ ಚಿಕ್ಕ ಪಂಪೈಲು ಬಲೆ ಅಂತ ನಮ್ಮ ನಳಿನ್ ಕುಮಾರ್ ಮ್ಯಾಟ್ ಕಟೀಲ್ ಅವರು